ಯಾ ರಾ ಲಾ ವಾ. ಯಾ ಅಕ್ಷರ ದೇ ಮುಲ್ತಿರ್ದು ಶುರು ಮಾಡ್ತದೆ, ಇಂಚ ಕೊನತದು, ಅಡ್ಡ ಕೊನತದು, ಮಿತ್ತುಕೊನೋಡು ಗೀಟ್ ಒಂಜೇ ನೇರೋಗು ಬರೋಡು. ಇಂಚ ಬರೆದು ಇಂಚ ಕೊನತದು, ಇಂಚ ಕೊನೋಡು ಒಂದು ಯಾ ಅಕ್ಷರ. ಇತ್ತೆ ರಾ ಅಕ್ಷರ ಇಂಚ ಕೊನತದು ಮೂಲನ ಸುರುಳಿ ಕೊರಡು ಮಧ್ಯದ ಗಿಟ್ಟಿಗೆ ಟಚ್ ಮಲ್ಪೊಡು. ಇಂಚ ಬರೆದು ಇಂಚ ಕೊನತದು, ಇಂಚ ಒಂಜಿ ಸುರುಳಿ ಕೊರಡು ಒಂದು ರಾ ಅಕ್ಷರ. ಇತ್ತೆ ಲಾ ಅಕ್ಷರ. ತುಳುತ ಲಾಲ ಕನ್ನಡದ ಲಾ ಅಕ್ಷರಲ ಒಂಜೇ ಲೆಕ್ಕೊಂಡು ಇಂಚ ಕೊನತದು, ಇಂಚ ಬರೆದು ಇಂಚ ಕೊನೋಡು ಲಾಸ್ಟ್ಗೆ ಬೆಂಡ್ ಮಲ್ಪರ ಬಲ್ಲಿ ಇಂಚ ಬರೋಡು. ವಾ ಅಕ್ಷರ. ವಾ ಬರೆಪನಲ್ಲಿ ಮೂಜಿನ ಗೇಟಿರ್ದ ಶುರು ಮಾಡ್ತದೆ, ಇಂಚ ಕೊನತದು, ಇಂಚ ಕೊನೋಡು, ಇಂಚ ಕೊನತದು ಮೂಲು ತಿರ್ತಿರ್ದ ಒಂಜಿ ಕರ್ವುದ ಲೆಕ್ಕ ಬರೋಡು. ಸ್ಕ್ವೇರ್ ಬರ ಅಲ್ಲಿ ಮೂಲು ಮಿತ್ತಗಿಟ್ಟು ಟಚ್ ಮಲ್ಪರ ಅಲ್ಲಿ